ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ಲ ಮೋಕೆದ ತುಳುನಾಡದ ಪೊಣ್ಣು ಜೀವಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ವಸ್ತುಲು ಟಾಕ್ಸ್. ಸೊ ನೀ ಕಾಂಡದ ಪೂಜೆ ತೂದಿಪ್ಪರ್ ಪೂಜೆ ಪಂಡ ಗುರುವಾರ ಯಾನ ಇತ್ತಿನ ವೀಡಿಯೋವು ಗುರುವಾರ ಬೊಕ ಕಂಟಿನ್ಯೂ ಮನ್ಪರೆ ಆಜಿ ಪಂಡಂದು ಇನಿ ಯಾನ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ದೂತ ಕೋಡದ ವಿಡಿಯೋ ನಿಕುಲು ತೂಲೆ ಕೋಡೆ ಪೂಜೆ ಮಾತ ಅದು ಮೆಗ್ಗೆಗ್ ಟಿಫಿನ್ಗೆ ಆವಡ್ತೀನಿ ಇಕ್ಲ ಟಿಫಿನ್ಗೆ ಆವಡ್ತೀನಿ ಚಪಾತಿ ಒಂಜಿ ಪ್ಯಾಕೆಟ್ ಕಂತಿತ್ತೆ ಅಂಚ ಅದು ಬಾಜಿ ಮನ್ಪರೆ ರೆಡಿ ಮಂತೊಂದುಲ್ಲ ಯಾನ್ ಪಾತೆರ್ದು ವ್ಲಾಗ್ ಮನ್ಪರೆ ಆಪುಜಿ ನಿಕ್ಲೆ ಗೊತ್ತುಂಡು ಕಾಂಡದ ಶೆಡ್ಯೂಲ್ ಎನ್ನ ಮಸ್ತ್ ಬ್ಯುಸಿ ಉಪ್ಪುಂಡು ಪಂಡಂದು ಅಂಚ ಅದು ಬೊಕ ದಾಲ ವ್ಲಾಗ್ ಇಜ್ಜಿ ಬಂದಾರ ಬರಿಯಕ್ಕೆ ಡೈಲಿ ಪಾಡೊಡತೆ ನಾನು ಅದು ಬೊಕ ಐಕೋಸ್ಕರ ಬೇಲೆ ಮಲ್ಪುನನಿ ಯಾನೊಂಜಿ ವೀಡಿಯೋನು ದೀದು ಬುಡಿ ಅವು ಆ ಒಂದು ಇತ್ತುಂಡ ಒಂಜಿ ವಾಯ್ಸ್ ಓವರ್ ಅನ್ನೆಲ್ಲ ಕೊಡ್ದು ಐಕೊಂಜಿ ಪಾಡೊಲಿಯತೆ ಐಕೋಸ್ಕರ ಅಂಚ ಬಟಾಟೆ ಒಂಜಿ ಅರ್ಧ ಕಿಲೋ ಕಂತಿತ್ತೆ ಅಂಚ ಬಾಜಿ ಮಂತ್ ಒಂಜಿ ಕಾಂಡೆ ತಿಂಡ್ರೆಲ ಆಪುಂಡು ಒಂಜಿ ಹಾಗೆ ಬುತ್ತಿಗ್ಲ ಆಪುಂಡತೆ ಅಂಚ ಅದು ಯಾನೆನ್ನೊಂದು ವ್ಲಾಗ್ಡ್ ಎಂಡ್ ಪಂತೆ ನಿಕಲ್ ತೂಲೆ ದಾದ ವಿಷಯ ಪಂಡ ವಾಟ್ಸಾಪ್ಡ್ ಹೊಸ ಫೀಚರ್ ಬೈದು ನಾವು ದಾದ ಪಂಡ ವಾಟ್ಸಾಪ್ಡ್ ಚಾನಲ್ಸ್ ಉಂಡು ನಿಕ್ಲಿಗೆ ಅವಿಂದ ಫಾಲೋ ಮಂತ್ ನಿಕ್ಲಿಗೆ ಅಪ್ಡೇಟ್ ಇಕ್ಕೊಡು ಅಂಚ ಅದು ಎನ್ನಲ ಚಾನಲ್ ಒಂಜಿ ಸ್ಟಾರ್ಟ್ ಮಂದೆ ವಾಟ್ಸಾಪ್ಡ್ ಐಟದಲ್ಲ ಬೆನಿಫಿಟ್ ಇಜ್ಜಿ ಐಟ್ ನಿಕ್ಲಿಗ್ ಎನ್ನ ಹೊಸ ವಿಡಿಯೋದ ಅಪ್ಡೇಟ್ ತಿಕ್ಕೊಂಡು ಪಂಡ ನಾನು ಅಪ್ಲೋಡ್ ಮಂದೆ ಪಂಡ ಐಟನ ಲಿಂಕ್ ಪಾಡು ಯಾಪಂಡ ನಿಕ್ಲಿಗೆ ಕೆಲವರಿಗೆ ಎನ್ನ ವಾಟ್ಸಾಪ್ದ ಐತೆ ಫಾಲೋ ನಿಕ್ಲಿಗೆ ಲಿಂಕ್ ತಿಕ್ಕುಂಡು ಆತೆ ಇಜಿನ ನಿಕ್ಲೆ ಕೆಲವರಿಗೆ ತಿಕ್ಕುಜಿ ಪಂದ್ ಪಂದುಲ್ಲೆರ್ ಅದ ನೋಟಿಫಿಕೇಶನ್ ಬರೊಂದಿಜ್ಜಾಕ ಇರ್ನ ವ್ಲಾಗ್ದ ಪಂದ್ ಐಕೋಸ್ಕರ ಅದನ್ನು ಸ್ಟಾರ್ಟ್ ಮಂದೆನಿ. ನಿಕ್ಲಿಗೆ ಮಾತ್ರ ಇಲ್ಲ ಗೊತ್ತುಂಡು ಕಾಂಡೆ ಇಟ್ಟು ಬೇಲೆ ಇಪ್ಪುಂಡು ಎನ್ಮೈರ್ಗೆ ಜೋಕುಲು ತಾಲಿಪ್ಪಿದಾದ್ನು ಬಂದ ಮಂಡೆ ಹಾಳಾಗ್ತದೆ ಜೋಕಟ್ಟು ನಿಕ್ಕೆ ಅಲ್ಲಿ ಗೊತ್ತುಂಡು ಪಕ್ಕಕ್ಕೆ ಕಾಣ್ತೀನಿ ಮಸ್ತ್ ಗಡಿ ಬೇಲೆ ಮಾಡ್ತಾರೆ ಅಂತ ಅದೆಲ್ಲ ಮೆಸ್ಸಿ ಬನ್ನುಲಿಗೆ ನೀರ್ದ ಪಸೆಟ್ಟು ನಂಚ ರಡ್ಡು ನಮ್ಮ ಇಲ್ಲಡು ಚಪಾತಿ ಮಾಡ್ಕೊಂಡ ಸುಲಭನೇ ಆಂಡ ಈ ಗಾಂಡದ ಪೋಪುಲ ಶಾಲೆ ಮತ್ತು ಪೋಪುನ ಟಿಫಿನ್ ರೆಡಿ ಕೊಡು ಎಂಕ್ ಗೌರ್ಮೆಂಟಿಗೆ ಬಸ್ಸು ನನಗೆ ಪುನಃ ಲಾಟಿಗೆ ಮತ್ತು ಪತ್ತಿನ ಅಂಥದ್ದು ಒಂದು ಪ್ಯಾಕೆಟ್ ಚಪಾತಿ ಇತ್ತು ನನಗೆ ಮತ್ತು ಸುಲಭ ಹಾಕ್ಕೊಂಡಿಲ್ಲ ಕಡೆ ಈ ಬೆಲೆ ಕೋಪುನಕ್ಲಿಗೆ ಆಯಿತು ಬೇನೆ ಅರ್ಥ ಹಾಕೊಂಡು ಇಲ್ಲದೆ ಪುನಕ್ಲಿಗೆ ನಾನು ಹಾಕೊಂತೇವೆ ಏತ್ ಒಂದು ಚಪಾತಿ ಮಾಡ್ಕೊಂಡು ಒಂದು ಮುಟ್ಟೆ ಮತ್ತು ಕಲರ್ಸಿ ಒಂದು ಅರ್ಧ ಟೈಪ್ ಚಪಾತಿ ಲಣ್ಣ ಬಾರಿ ಬಂಗಾನ ಬಂದಿದ್ದು ಅಂಡ ಈ ಬೇಲೆಗೆ ಕೂಡ ಇಲ್ಲದ ಬೆಲೆ ಕೊಟ್ಟು ಮಸ್ತು ಬಂಗ ಹಾಕೊಂಡು ಜಾಸ್ತಿ ತಿಂತ ಬಲ್ಲಿ ಬಟ್ ಅವಸರಗ ಹಾಕ್ಬಿಡತ್ತೆ ಬರೀ ಅಂಥದ್ದು ಮಾಡ್ತು ಅಂಚಿನ ಬುಡ್ಸೋತಿತ್ತಿಂದ ಇಲ್ಲ ಮನ್ಕೋ ಅಲ್ಲ ನಿಕ್ಲೆ ಕೂತವಲ್ಲ ಡೈಲಿ ಇಂಚೆನಿಪ್ಪುನ ರೂಟೀನ್ ಅಂಚಲ್ಲಿ ಮನ್ಪೆರ ಪೋಪುಜಿ ರಡ್ಡು ದಿಕ್ಕೆಲು ಇಲ್ಲ ಬೇಲೆ ಮಂತೊಂದು ಕೂಡ ತೊಟ್ಟಿಗೆ ಅಲ್ಪ ಆಯನ ಬುಕ್ಸ್ ಅವು ಒಂದು ಪಂಚ ಅವು ಉಪ್ಪುಂಡು ಟಿಫಿನ್ ಕಾಣವು ಟಿಫಿನ್ ರೆಡಿ ಮಾಡ್ಬೋದು ಅಂಚದು ಮಸ್ತ್ ಬಂಗನೆ ಹಾಕೊಂಡು ಆಯ್ತು ಒಟ್ಟಿಗೆ ಒಂದು ಬ್ಲಾಗ್ ಮಾಡಿದ್ದೆ ಅಪ್ಪ ಟಿಫಿನ್ ಕಾದು ಅದಕ್ಕೋಸ್ಕರ ಕೈಲಿ ಒಂದೇ ಯೂಸ್ ಮಾಡಿ ತಂದು ಹಚ್ಚಿಲ್ಲ ಮಸಾಲ ರಾಯಿಸಿ ಅದಕ್ಕೋಸ್ಕರ ಕಾವಲ್ದ ಕಡೆ ನಾನು ಫ್ರೈ ಮಾಡ್ಬೋದು ಈ ವ್ಲಾಗ್ ಫುಲ್ ತೂಲೆ ನಿಕ್ಲಿಗೆ ಲೈಫ್ದ ಒಂಜಿ ವರ್ಸ್ಟ್ ಪಂಡ ಒಂಜಿ ಭಯಾನಕವಾಯಿನಂಚಿನ ಒಂಜಿ ಘಟನೆ ಆತಂಡಿ ಯಾನು ಮರಣನ ಗೆಂದದ್ದು ಬೈದೆ ಪಂಡೆ ಪನುಲಿ ಒಂಜಿ ಸೈಪುನಾಲು ಬದುಕಿದೆ ಅಂಚಿನ ಒಂದು ಇನ್ಸಿಡೆಂಟ್ ಆಗಿತ್ತಂಡೆ ಅವನು ನಾನು ಶೇರ್ ಮಂದೆ ಅವನು ತೂಲೆ ಫುಲ್ ತುಣನಿಕ್ಲಿ ಗೊತ್ತಾಪುಂಡು ದಾದ ಇನ್ಸಿಡೆಂಟ್ ದಾದ ಅಂಚಿನ ಆತನ ಪಂದೆಂದು ಅಂಚೆ ಸೂಪರ್ ಪಂದೇನಿದೆ. ಸೊ ಇಡೆಗೆ ನಾವು ವಾಯ್ಸ್ ಓವರ್ ನಾನು ಎಂಡ್ ಮಂತೋದಿಲ್ಲ ನಿಕ್ಲಿ ಬ್ಲಾಗ್ ಕೊಡೋದಿಪ್ಲೆ ನಾನು ನನ್ನ ಫಾಸ್ಟ್ ನೋಡಿದೆ ಪಂಡ ಬೋರ್ ಹಾಕೊಂಡಿದ್ದು ಐಕೋಸ್ಕರ
ಎನ್ಮರೆ ಗಂಟೆ ಚೂರು ಪೊಡ್ತಿದ್ದೀನಿ ಎನ್ನ ಮೆಗ್ಗೆನ ಅಲ್ಪ ಗೊಬ್ಬೆ ಸುರಾದಿತ್ತಂದು ಅಕ್ಕ ಬೇಗ ಬೇಗ ಇಂಕ ಲೇಟ್ ಅವನ್ ಬರ್ತೀನಿ ಎನ್ಮರೆ ಆ್ಯಂಡ್ ದಾದ ಮಂತೊಂದುಲ್ಲ ಈ ಪಂದು ಅಂಚ ಆಯ್ಗ್ರಪ್ಪ ಚಪಾತಿ ಪಾರ್ದು ತಿಂಡ್ರೆ ಕೊರಿಯೆ ಬೊಕ್ಕ ಟಿಫಿನ್ ಇಲ್ಲ ಅಂಜಿನ ಚಪಾತಿ ಪಾರ್ದು ಕೊರೊಂದಿಲ್ಲ 10 ಚಪಾತಿ ಬರ್ಪುಂಡು ಚೂರು ಯಾರು ನಿಂಕ್ಲೆಗ್ 2 ಜನಕ್ಕೆ ಅಂಚ ಒಂಜಿ ಕಿಂಜ ಬುತ್ತಿತ್ತು ನಾನು ಬಾಜಿ ಪಾಡ್ ರೈಟ್ ಉಂತುಲ ಡ್ರೈ ಮಾಡ್ತಂದ ಉಂತಿಜಿ ಅಂಚ ಬೊಕ್ಕ ಲಾಸ್ಟಿಗೆ ಆಯ್ಕೆ ಬಾರ್ದು ಆಯ್ ಕಟ್ಟದು ಕೊರ್ನಿ ಫೈಬರ್ ದಾವು ಒಂಜಿ ಬುತ್ತಿಗೆ ಪಾಡ್ನ ಬೆಚ್ಚ ಜಾಸ್ತಿ ಪಾಡ್ನ ಒಂದು ಎಣ್ಣೆ ಮೆಲ್ಟ್ ಆಪುಂಡು ಪನ್ಪೆರ್ ಏಳುಂಡು ಪನ್ಪೆರ್ ಅಂಚ ಬೊಕ್ಕ ಸ್ಟೀಲ್ದ ಬುತ್ತಿಗೆ ಪಾರ್ದು ಕೊರ್ನಿ ಅಮಸರಡು ಮನ್ಪುನಾಗ ದಾದ ಮನ್ಪುನಿ ಎಂಚಿನ ಮಂದಿ ಕೈಕಾರಿ ಪಂದುಜಿ ಕೆಲವರ ಶಾಲೆ ಪೋನಾಗ ಬ್ಯಾಗ್ ಬುಕ್ಸ್ ಇಪ್ಪುಂಡು ಐತ ಎಣ್ಣೆದ ಪಸೆ ಮತ್ತು ಬೂರಿನ ಬುಕ್ಸ್ ದಾಪುಂಡು ಪಂದು ರಪ್ಪ ತೊಟ್ಟೆಗೆ ಪಾಡ್ದು ಕಟ್ಟಿದ್ವಿ ಮುಗೀತಾ ಹೆಚ್ಚುಂಡು ಬಾಗಿ ಬರೋದಿಲ್ಲ ಚೂರಷ್ಟು ನಾನು ಸಾಕಾಡು ಬಚ್ಚಿ ಹಬ್ಬ ಇಂಚ ಬೇಲೆಪ್ಪುನಾಗ ಮಸಾಲ ಬೇಲೆಪ್ಪುನಾಗ ಇಂಕಾಂಡು ಬ್ಲಾಗ್ ಮನ್ಪರೆ ಆಪು ಜಾರಿ ರೈಕೆತ್ ಮಂದಿ ಮಂತೀನಿ ಅವು ಒಂಚ ಗೀಡು ಬಿಡೋಳಿ ಬಟ್ ಇನಿ ಚೂರು ಈಸಿ ಇತ್ತಲ್ಲ ಬೇಲೆ ನುಪ್ಪು ಇಜ್ಜಿ ಚಪಾತಿ ಇತ್ತು ಚಪಾತಿ ಕೊರ್ನಿ ಟಿಫಿನಿಗ್ಲ ನಾನು ಎಂಕ್ ಇತ್ತು ನುಪ್ಪು ಇಜ್ಜಿ ನಾನು ಹೋಟೆಲ್ನಿದೆ ತೋಡು ಆಗಂಪುನೊಂದು ತುಕ ಅದು ಬಂದಂದು ನಾನು ಒಂಚೂರು ಕುಲ್ದು ಬೊಕ್ಕ ಪಿದಣ್ಣ ಬೊಕ್ಕ ದಿಕ್ವೆಂಟ್ಲಿ ಬಾಯ್ ಒಂದು ಡ್ರೆಸ್ಸಲ್ಲಿ ನಿಕ್ಕಲಿಗೆ ಏನು ಮುರಣಿ ತೋಚ್ಪಾದಿತ್ತೆ ಅಂದ ಒಂಜಿ ಡ್ರೆಸ್ ಬರ್ತೈತೆ ನಪಗ ಮಸ್ತ್ ಶೋಕ್ ಉಂಡು ರೀತಿ ಲಿಂಕ್ ನಿಕ್ಲೆಗ್ ಡಿಸ್ಕ್ರಿಪ್ಷನ್ ಕೊರ್ಪಾಯ ತೂಲೆ ನಿಕ್ಕಲು ಎಂಕಂತೂ ಮಸ್ತ್ ಇಷ್ಟ ಅಂಡ್ ಶೋಕ್ ಉಂಡದ ಫಿಟ್ ಎಲ್ಲ ಸರಿ ಉಂಡು ಇನ್ನು ಶುಕ್ರವಾರ ಒಂದು ನೆಕ್ಸ್ಟ್ ಡೇ ಆ್ಯಂಡ್ ಬ್ಲಾಗ್ ಮಂತೊಂದುಲ್ಲ ಕೋಡೆ ಕಾಣೆನೆ ಕಟ್ ಆ್ಯಂಡ್ ಬ್ಲಾಗ್ ಬೊಕ್ಕ ಕಂಟಿನ್ಯೂ ಮನ್ಪೆರೆ ಪುರ್ತು ತಿಕ್ಕಿಜಿಂಕ್ ಅಂಚನೆ ಕೋಡೆ ಟಿವಿಡ್ 7:30 ಗಂಟೆಗೆ ಎನ್ನ ಪ್ರೋಗ್ರಾಮ್ದ ಟೆಲಿಕಾಸ್ಟ್ಲ ಇತ್ತಂಡು ಕೆಲವರು ತೂತಾರೆ ಅಯ್ಯ ಕೇರ್ ಮಾತ ತೂತಿಜಾರು ಅಕ್ಲಿಗೆ ಅಂಡ ಇನಿಯಾನ್ ಮಧ್ಯಾಹ್ನದ ಉಲೈ ಎನ್ನ ಕಮ್ಯುನಿಟಿ ಡೇ ಅನ್ನ ಲಿಂಕ್ ಕೊರ್ಪೆ ಕಂಬಳದ ವಿಶೇಷ ಕಾರ್ಯಕ್ರಮ ಬಂದು ಮಸ್ತ್ ಪೊರ್ಲಾದಿತ್ತಂದು ಎಂಗಂತೂ ಮಸ್ತ್ ಖುಷಿ ಆಂಡಿ ನಾನು ಟಿವಿ ಇಡ್ತುವುದು ಎಂಗ್ಲ ಟಿವಿ ಇಜ್ಜಿ ಬಟ್ ನನ್ನ ಫ್ರೆಂಡ್ ರೆಕಾರ್ಡ್ ಬಂದು ಕಡಪುಡಿಯಲ್ಲಿ ಅದು ಅದನ್ನ ಒಂಜಿ ಮಸ್ತ್ ಒಂಜಿ ಎಡ್ಡ ಫೀಲಿಂಗ್ ಬಂದು ಪಂಡ ಎಲ್ಲಿ ಒಪ್ಪನಾಗ ಆಸೆ ಇತ್ತು ಎಂಕ್ ಈ ಟಿವಿ ಮತ್ತು ಆ್ಯಂಕರಿಂಗ್ ಮಾಡ್ಕೊಂಡು ಶೇ ಎಂಕ್ಲ ಅವ್ರಿಗೆ ಮನ್ಪೋಡು ಮಾರೆ ಪಂದು ಮಸ್ತ್ ಆಸೆ ಇತ್ತು ಅಂತೋಡು ಆಂಡ ಎನ್ನದಿಜ್ಜ ಎನ್ನ ಲೈಫ್ ಫ್ರೆಂಡ್ಸ್ ಆಪುಂಡು ಬಂದು ಬಟ್ ಅವು ಆತಂಡು ಮಸ್ತ್ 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 ಹ್ಯಾಪಿ ಅದುಲ್ಲ ಯಾನ ನಾನು ತೂಕತೆ ಪಿದಾಡಿಗರಮ್ಮ ಇನ್ನಿ ತೋಡು ಮಧ್ಯಾಹ್ನ ಒನಸಗ ದೇವಸ್ಥಾನ ಪೋಡು ಬಂದು ಪ್ಲ್ಯಾನ್ ಪಾರ್ದೆ ಶುಕ್ರವಾರತೇನೆ ತುಕ ಪಿದರ್ ಬಂದರೆ ಪಾತಿದ್ರು ಈಗಲ್ಲ ಕೊಡೆ ಚಪಾತಿ ಬಂತದ್ದು ಅಂಚೆನೆ ನಿಖಲ್ ತೂವರ ಐಟೆ ವಾಯ್ಸ್ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಕೊಪ್ಪೆ ನಿಖಲ್ ಇನ್ನು ಆಲ್ರೆಡಿ ತೂದಾದಿಂದ ತೂಂದಿಲ್ಲ ರತ್ತ ನಿಖಲ್ ತುಕ ಇದು ಡೈಲಿ ವ್ಲಾಗ್ ಅಪ್ಲೋಡ್ ಮಂತೊಂದಿಲ್ಲ ಎಂಚ ಆಪುಂಡು ಪನ್ಲೆ ಬಿಸಿ ಶೆಡ್ಯೂಲ್ ಇತ್ತನಲ್ಲ ಎಂಚಾಣ ಮಂತೊಂದು ಮ್ಯಾನೇಜ್ ಮಂತೊಂದಿಲ್ಲ ಅಂಚನೆ ಕೋಡೆದ ಬ್ಲಾಗ್ ಏರ್ ಮತ್ತೆ ತೂತಿಜರ ವೆನ್ ತೂಲೆ ನಿಕ್ಕಲು ಒಂಚೂರು ಇನ್ಫಾರ್ಮೇಷನ್ ಬ್ಲಾಗ್ ಇದೆ ಪಂಡ ಈ ಬಡ್ಸರ್ದಾದ ಏತು ಜನ ಸೈತಿರ್ ಬಂದು ನಿಂಗೆ ಊಹೆ ಮನ್ಪೆಲ್ಲ ಸಾಧ್ಯ ಇಜ್ಜಿ ದಾಯಿ ಹಿಂಗೆ ಸಾವನ್ ಬಂದ್ಲ ಗೊತ್ತಾಂದಿಜ್ಜಿ ತೂಜಿರ ತೂಲೆ ಬ್ಲಾಗ್ ಅಂಚೆ ಬೇತಕ್ಲೆ ಶೇರ್ ಮನ್ಪ್ಲೆ ಓಕೆನಾ ಇಂಕ ಥ್ರಾಟ್ ಪೇನ್ ಸ್ಟಾರ್ಟ್ ಆತಂಡು ಗೊತ್ತಿದ್ದು ಶೀತ ಆಪುಣ ಬಂದು ಕೋಡೆ ಮಧ್ಯಾಹ್ನ ಬೊಕ್ಕ ತೆಮ್ಮ ಸ್ಟಾರ್ಟ್ ಆಗ್ತಂಡು ಇತ್ತ ವಾಸ್ಲ ಚೂರು ಕುಲ್ದೊಂದು ಪೇನ್ ಹಾಕೊಂಡು ಪಾತಿರ್ನಾಗ ದೊಂಡದಲ್ಪ ತೂಡಿ ನಾನು ಮೆಡಿಸಿನ್ ಪತ್ತೊಂದು ಬರ್ಕನಮ್ಮ ಸುರಾಣ್ ಅಂಚನೆ ಶುಕ್ರವಾರ ಸಕ್ಕೋಕನಕ್ಲೆ ಪೂಜೆಗೆ ಪೋಪೈತೆ ಡೈಲಿ ಫ್ರೈಡೇ ನಿಖಿಲ್ ತೋದಿಪ್ಪರ್ ಕೆಲ ವ್ಲಾಗ್ ಅಂಚ ಅನ್ನ ಕಂಡನಿ ಬಣ್ಣ ನಿಖಿಲ್ ಅಣ್ಣ ಇನಿ ಕಾಶಿಗೆ ಪಿದಾಡ್ರೆ ನನ್ನ ಜರ್ನೀಸ್ ಎಡ್ಡೆಡ್ ಆವಡಿ ಬಂದು ನಮ್ಮ ಪ್ರೇಮ್ ಅನ್ಪುಗ ಕಾಶಿ ತುಕ ಅನ್ನಡ ಕೈಗೆ ದಲ ಪಾಡ್ನ ಕನ್ನಡ ಬಂದು ಅಣ್ಣ ಕಣಪೆರ ಬಂದು ತಗೋಡು ತುಕ
ಕೆಲವರೆಂಡ ಕೇಂಡೇರು ಒಂದು ಟ್ಯಾಟು ದಾದ ಬಂದು ಅವು ಟೈಮ್ ಬಂದಾಗ ಪನ್ಪೇನೆ ಇತ್ತೆ ಪನ್ಪು ಎಂಡ ಕೇನೆಲ್ಲ ಪೂಜಾ ವಿಷಯದ ಬಗ್ಗೆ ಪ್ಲೀಸ್ ನೆಕ್ಸ್ಟ್ 1-2 ಇಯರ್ ಆಯ್ಬೇಕು ಪನ್ಪೆ ದಾದ ಬಂದು ಒಂದು ಒಂದು ಗೋಲ್ಡ್ ನಿಕ್ಕಲು ತೂದಾರೆ ಬಂದು ಕೂತುಜಿ ಇಂದು ಕೆಬಿತ ಏನ ದೊಡ್ಡ ಇಂಕ್ 10 ವರ್ಷದ ಬರ್ತಡೆ ಆಲ್ಬಮ್ ತೋರಿಸ್ಬಾರ್ದು ನಿಕ್ಲೆ ಈಗ ಅಪ್ಪಗ ಹಿಂಗೆ ದೊಡ್ಡ ಗಿಫ್ಟ್ ಬಂದಿನ ಕೆಬಿತ ಇತ್ತೆಲ್ಲ ಅಂಚಿನದು ಎತ್ತಿತ್ತೆ ಚೇಂಜ್ ಮಾಡ್ಪೆಲ್ಲ ಪೋಪುಜಿಯಾನೆ ಅಂಚಿನ ಸಿಚುವೇಶನ್ ಬರ್ತಾನೆ ಮಾತ್ರ ಫ್ಯೂಚರ್ ಚೇಂಜ್ ಮಾಡ್ಕೊಂಡು ಮಾಡ್ಬೇಕು ಕೊಡ್ದು ನನಗೆ ಮಸ್ತ್ ಇಷ್ಟವು ಜುಮ್ಕಿ ಟೈಪ್ ಅಗೇನ್ ಮೀನ್ ನೀ ಕಾಣದ ತಿಂಡದ ಮಂದಿಜ್ಜಿ ಹುಷಾರಿಜ್ಜಿ ಪಂಡತ ಬಿಸ್ಕಿಟ್ ಚಕ್ಕುಲಿ ಎತ್ತಂಡು ಅವನ್ನೇ ತಿನ್ನಿ ಚೆನ್ನ ಎಲ್ಲ ಕದ್ರಿಗೆ ಪೋಯರುಂಡು ದಾಯ ಪಂದಕ್ಕೆ ಚೂರು ಪೂಜೆ ಉಂಡು ಮನ್ಪಾರುಂಡು ಅಂಚ ಎಲ್ಲದ ಬ್ಲಾಗ್ ನಿಕ್ಲಿ ಮಿಸ್ ಮನ್ಪಂದ ತೂವೋಡು ಎಲ್ಲ ಫ್ರೆಂಡ್ ಬರ್ಪಲು ಎಲ್ಲ ಫ್ರೆಂಡ್ ಐಫೋನ್ ತೆತ್ತೊಂದ ನಿಕ್ಲೆ ಪಂತಿಜಿ ನಿಕ್ಲಿ ತೂದಿಪ್ಪರು ಸತ್ಯನಾರಾಯಣ ಪೂಜೆ ಒಂಜಿ ಬ್ಲಾಗ್ ಪಾಡ್ದಿತ್ತದೆ ಅವು ಅಲ್ಲ ಇಲ್ಲದೆ ಆದಿತ್ತು ತೂದಿಪ್ಪರು ನಿಕ್ಲಲೇನೆ ಅಂಚಲ್ಲ ಐಫೋನ್ ತೆಗೆದಲ್ಲ ಮೇನ್ ಅಲ್ಲಿ ನಮಗೋಸ್ಕರ ಅದು ಐಫೋನ್ ತೆಗೆದಿಂದ ನಮ್ಮ ಕ್ಲಾರಿಟಿ ಎಡ್ಡೆ ಕೊಡು ವೀಡಿಯೋದು ಬಂದಂದು ಅಂಚಲ್ಲ ಐಫೋನ್ ಎಲ್ಲ ಫಸ್ಟ್ ಬ್ಲಾಗ್ ಬಂತಂದಿಲ್ಲ ನಮ್ಮ ಚಾನಲ್ದ ನಮ್ಮ ಸೊ ಮಸ್ತ್ ಎಕ್ಸೈಟೆಡ್ ಆದಲ್ಲೇ ತುಕ ಎಂಚ ಬರ್ಪುಂಡು ದಾದ ಪಂದೆಲ್ಲ 7 ಕೆರೆಟ್ ಮುರ್ಕೆರುಂಡು ಬಟ್ ಏನು 7 ಕೆರೆಟ್ ಮುರ್ಕುಜಿ ದಾಯ ಮುರ್ಕುಜಿ ದಾದ ಪಂದು ಆಯ್ತು ಎಕ್ಸ್ಪೀರಿಯನ್ಸ್ ಏನು ಅಂದ್ರೆ ವ್ಲಾಗ್ ಪನ್ಪೆ ಏನು ರೀಚ್ ಆಯ್ ಬೊಕ್ಕ ಬೇಲೆಗೆ ರೀಚ್ ಆಯ್ ಬೊಕ್ಕ ಪನ್ಪೆ ದಾದ ಪಂದು ನಿಕ್ಲ ಅವನು ತೂವೋಡೆ ಎನ್ನ ಲೈಫ್ದ ಒಂಜಿ ದುರ್ಘಟನೆ ಪನ್ನುಲಿ ಅವೇನು ನಾನು ಗೊಟಕ್ ಪಂದು ಏನಿದಿತ್ತೆ ನಿಕ್ಲ ಲೈಟ್ ತೂಲಿ ಗೊತ್ತಾಪ ನಿಕ್ಲಿಗೆ ಮಸ್ತ್ ಥ್ರಿಲ್ಲಿಂಗ್ ಉಂಡ ಒಂಜಿ ವಿಷಯ ಎಸ್ ಮಸ್ತ್ ಜನ ಪನ್ಪ ಸ್ಟಿಕ್ಕರ್ ತೀರ್ತಿಲ್ಲ ಪಂದ್ ಬಟ್ ನಮಕ್ ಒಂದೊಂಜಿ ಹ್ಯಾಬಿಟ್ ಬಂದಿಪ್ಪುನತೆ ಒಂಜಿ ಇಂಚ ಮನ್ಪೊಡು ಪಂದ್ ಎಂಕ ಮಿತ್ ಸ್ಟಿಕ್ಕರ್ ದೀದ್ ತಿರ್ತಿದ ನಡಕ ಹಾಪುಂಡು ಎಂಕ ಇಷ್ಟ ಆಪುಜಿ ಅಂಚ ಮಿತ್ತೆ ದೀಪುಂಡು ಸೊ ಮಸ್ತ್ ಜನ ಪಂಡ ಸ್ಟಿಕ್ಕರ್ ತಿರ್ತಿಲ್ಲ ಪಂದ್ ಬಟ್ ಎನ್ನ ಮನಸ್ಸು ಒತ್ತೊಂದಿಜ್ಜಿ where is our perfume ನಮ್ಮ ಏನಿದೆ ಪರ್ಫ್ಯೂಮ್ ఎవరండి పంతే ఒట్రాసి మార్లింగ్ పర్ఫ్యూమ్దా ಅದು ಸ್ಮೆಲ್ ತೀರಾ ನಾನು ತಿನ್ಕ ಬಂದಾಗ ನಾನು ನೋಡಿ ಸ್ಮೆಲ್ ಲೆಕ್ಕ ಹೆಡ್ಫೋನ್ ಈ ಬಸ್ಸು ಮಾತ್ರ ಟ್ರಾವೆಲ್ ಮಾಡ್ಪುನಾಗ ಗೊತ್ತೇ ಹಾಪುಜಿ ಪಾತೆರ್ನಕ್ಕೇನು ನಿಜ್ಜಿ ಅದಕ್ಕೋಸ್ಕರ ಹೆಡ್ಫೋನ್ ಪಾಡ್ನಿ ನನಗೆ ಆಫರ್ಡ್ 1300 rupees ಕೊಡ್ತೇನೆ 5000 3000 ಉಂಡು ಫ್ಲಿಪ್ಕಾರ್ಟ್ 1300 ಅನ್ನು ಕೊಡ್ತೀನಿ ಆಪುಂಡು ವರ್ಕ್ಗಳು ಆಪುಂಡು ಕೆಲವರ ಅದೆಲ್ಲ ಇನ್ಫಾರ್ಮೇಷನ್ಸ್ ಮತ್ತು ಬೋರ್ಡ್ ಕಲೆಕ್ಟ್ ಮಾಡ್ಬಿರುತ್ತಂಡ ನಾನು ಚಾಯಸ್ ನಾಪಿದಾಡ್ ಗಾಂಡು ಗಂಟೆ ಇತ್ತು ಯಾನು ಎನ್ನು ಮಂಡೆ ದಾದ ಉಂಡು ಪಂಡ ಮೊಬೈಲ್ನ ಮುಲ್ಪದ ಇದು ವ್ಲಾಗ್ ಬಂತೊಂದಿಲ್ಲ ಯಾನಿತ್ತು ಉಳೈಪೋయింದ ಗೊತ್ತಿಲ್ಲ ನನ್ನ ಮೊಬೈಲ್ ಕನ್ಯಾರೆ ಅದು ಮೊಬೈಲ್ ಹೊಡ್ಕೊಂಡು ಮೊಬೈಲ್ ಮೂಲೆ ಉಂಟು ಹೆಚ್ಚಿನ ಅವಸ್ಥೆ ಅವಳಿಂದ ಎಷ್ಟು ಬಿದಾಡಿಗನಮ್ಮ ಮಾಡಿದಂತ ಅಲ್ಲಿ ಬಾಕಿ ಹಾಕಿಜಿ ದಲ್ಲು ತೋಚು ಮೊನ್ನೆ ಎಸ್ ಪೋಯ್ನಮ್ಮ ನಾನು ಬೇಲ್ ಪನಿಕ್ಲಿ ನನಗೆ ಯಾನ ಬೇಲ್ ಅಲ್ಪ ಪೋದು ಅದು ಬೊಕ್ಕೆ ನಿಕ್ಲಿಗೆ ಏನು ಬ್ಲಾಗ್ ಕಂಟಿನ್ಯೂ ಮನ್ಪೆ ಒಂದು ಡ್ರೆಸ್ ಎಲ್ಲ ಮೀಶೋದಾನೆ ನಿಕ್ಕಲು ತೂತಾರಂದೇನೆ ಮೆತ್ತ ಲಿಂಕ್ ಕೊಟ್ಟಣ ಪನ್ಲೆ ಪಾಡುವೆ ಫುಲ್ಲು ತೂಚು ಚಂದು